ನಮಸ್ಕಾರ. ಇನ್ನು ನಮ್ಮ ಮನ್ಪುಗ ವೆಜ್ ಮಂಚೂರಿಯನ್ ನೆಕ್ಕ ಬೋಡ್ತಿನ ಇಂಗ್ರೀಡಿಯೆಂಟ್ಸ್ ಒಂಜಿ ಕೇಬೀಜ ಬೊಕ ಕ್ಯಾರೆಟ್ ಒಂಜಿ ಒಂತೆ ಬೀನ್ಸ್ ಬೊಕ ಮೂಜಿ ನೀರುಳ್ಳಿ ಟೊಮೆಟೊ ರಡ್ಡು ಶುಂಠಿ ಒಂದು ತುಂಡು ರಡ್ಡು ಗಂಡೆ ಬೆಳ್ಳುಳ್ಳಿ ಕಡಲೆ ಹಿಟ್ಟು ರೆಡ್ ಸ್ಪೂನ್ ಮೂಜಿ ಸ್ಪೂನು ಕಾರ್ನ್ಫ್ಲವರ್ 2 ಸ್ಪೂನು ರೆಡ್ ಚಿಲ್ಲಿ 2 ಸ್ಪೂನ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ರೆಡ್ ಚಿಲ್ಲಿ ಸಾಸ್ ಇತ್ತೆ ಕೇಬೀಜನ್ನು ಸಪೂರ ಮೂರು ನಮ್ಮೈತೆ ತೋರ ಮುರ್ದ ನೇನಂತೆ ಮಿಕ್ಸಿ ಪಾಡ್ದು ಸಪೂರ ಸ್ಲೈಸ್ ಮನ್ಪುಗ ಮಿಕ್ಸಿಗೆ ಒಂಚೂರು ಗರ್ರ ತಿದ್ಗಂಡೆ ಆವಡು ಇತ್ತೆ ಈತು ಪೊಡಿ ಅವನಿಗೆ ನೀರು ಪ್ರದಾಲ ಪಾಡ್ರಜ್ಜಿ ಇತ್ತೆ ಲೆಯ್ಯ ಮಸ್ತ್ ಇತ್ತೆ ಉಪ್ಪು ಪಾಡ್ಗ ರುಚಿಗೆ ತಕ್ಕ ಕಡಲೆ ಪೊಡಿ 2 ಸ್ಪೂನ್ ದಾತು ಕಾರ್ನ್ಫ್ಲವರು 2 ಸ್ಪೂನ್ ದಾತು ಚಿಲ್ಲಿ ಸ್ಪೂನು 1 ಸ್ಪೂನ್ ದಾತು ರೆಡ್ ಚಿಲ್ಲಿ 2 ಸ್ಪೂನ್ ದಾತು ಬಾಡಿಗೆ ಇತ್ತೆ ಸರಿ ಮಿಕ್ಸ್ ಮನ್ಪುಗ ನೆಕ್ ನೀರು ಪಾಡ್ರಜ್ಜಿ ನೆಟ್ಟೆ ನೀರು ಬಿಟ್ಕೊಂಡು ಚಪಾತಿದ ಹಿಟ್ಟದೆಲ್ಲ ಕಾರ್ಪುಂಡು ನೆಕ್ ಗೋಧ ಪೊಡಿಲ ಪಡ್ಲಿ ಕಡಲೆ ಪೊಡಿ ಮಸ್ತ್ ಟೇಸ್ಟ್ ಬರ್ಕೊಂಡು ಒಂದು ಕ್ರಿಸ್ಪಿ ಅದು ಬರ್ಕೊಂಡು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಅವು ಮರತ್ತೆ 1 ಸ್ಪೂನ್ ಅದು ಪಾಡ್ಗ ಮತ್ತು ಸರಿ ಅವೆಲ್ಲ ಮಿಕ್ಸ್ ಮನ್ಪುಗ ಒಂಚೂರು ಕಡಲೆ ಪೊಡಿ ಒರಿನೆಲ್ಲ ಪಾಡ್ಗ ಮತ್ತು ಗಟ್ಟಿ ಬರಡಂತೆ ಮತ್ತು ಇದೆಲ್ಲ ಉಂಡೆ ಅನ್ಪುಗ ನಮ್ಮ ಇದೆಲ್ಲ ಉಂಡೆ ಅನ್ಕೊಂಡು ವೆನ್ನಿಡು ಕಾಯ್ಪೋಡು ನಮ್ಮ ಇತ್ತೊಂಜಿ ಕಡಾಯಿದಿಕ್ಕ ಎಣ್ಣೆ ಪಾಡ್ಗ ಶಾಲೋ ಫ್ರೈ ಮನ್ಪುಂಡು ಮತ್ತು 10 ನಿಮಿಷ ಮ್ಯಾರಿನೇಟ್ ಹಾಕಿನ ಏನು ಪಾಡ್ಗ ಬೋಲ್ಸನ್ನು ಎಣ್ಣೆಗೆ ಪಾಡ್ಗ ಮೆಲ್ಲ ಹಂಚೆ ಮಗಟ್ಬಾರ್ದು ಇದು ಫ್ರೈ ಅಂಡು ಸರಿ ಗೋಲ್ಡನ್ ಬ್ರೌನ್ ನೋಡು ಒಂಚೂರು ಫ್ರೈ ಹಾಕೊಂಡು ಇತ್ತು ಬನ್ನಿ ಇತ್ತೆ ಈತು ಫ್ರೈ ಅಂಡು ಸರಿ ಎಣ್ಣೆ ಹಾಕೊಂಡು ಗೊತ್ತಿಲ್ಲ ನಾನು ಇತ್ತೆ ಈತು ಫ್ರೈ ಅಂಡು ನನ್ನೈತೆ ಅವೇ ಕಡೆಗೆ ಈರುಳ್ಳಿ ಪಾಡುದು ಟೊಮೆಟೊ ಪಾಡುದು ಮತ್ತು ಬೆಳ್ಳುಳ್ಳಿ ಪಾಡುದು ಸ್ಲೈಸ್ ಕಟ್ ಮಾಡ್ತೀನಿ ಅಂತಿದೆ ಶುಂಠಿಲ್ಲ ಪಾಡುದು ಸರಿ ಇಟ್ಟೆ ಫ್ರೈ ಮಾಡ್ತೀನಿ ಇಟ್ಟೆ ಬೀನ್ಸ್ ಇಲ್ಲ ಪಾಡುದು ಸರಿ ಫ್ರೈ ಮಾಡ್ತೀನಿ ಕ್ಯಾರೆಟ್ಲ ಮಾಡಬೇಕು 1 ಸ್ಪೂನ್ ದಾಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮತ್ತೆ ರುಚಿಗೆ ತಕ್ಕ ಉಪ್ಪು ಯಾಕಂದ್ರೆ ಈಗ ಪಾಡಿಟ್ಟು ಒಂದೇ ಪಾಡನೆ ಒಂದು ರೆಡ್ ಚಿಲ್ಲಿ ಪೌಡರ್ ಬಂದು ಮತ್ತು ರೆಡ್ ಚಿಲ್ಲಿ ಸಾಸ್ ಪಾಡುದು ಅಂತ ಪಾಡುದು ಮತ್ತು ಗ್ರೀನ್ ಚಿಲ್ಲಿ ಸಾಸ್ ಪಾಡುದು ಸಾಯ್ ಸಾಸ್ ಪಾಡುದು ಅಂತೆ 1/2 ಸ್ಪೂನ್ ಅದು ಸಕ್ಕರೆ ಪಾಡುದು ಇಟ್ಲೆ ಬೋರ್ನ ಪಾಡಲಿಕ್ಕೆ ಸ್ಕಿಪ್ ಮಾಡ್ತೀವಿ ಮತ್ತು ಫ್ರೈ ಹಾಕಿದ್ರೆ ಏನು ಪಾಡುದು ಫ್ರೈ ಹಾಕಲು ಒಂದ್ಸರಿ ಪಾಡ್ದು ಮಿಕ್ಸ್ ಮಾಡ್ತೀವಿ ಮತ್ತು 1 ಸ್ಪೂನ್ ಹಾಕಿ ಕಾರ್ನ್ಫ್ಲವರು ಅದನ್ನು ಇರ್ತದೆ ಮಿಕ್ಸ್ ಮಾಡ್ತೀವಿ ಇದನ್ನು ರೆಡಿ ಆಂಡು ವೆಜ್ ಮಂಚೂರಿಯನ್ ಓಕೆ ಫ್ರೆಂಡ್ಸ್ ಇತ್ತೆ ರೆಡಿ ಆಂಡ್ ವೆಜ್ ಮಂಚೂರಿಯನ್ ಮಸ್ತ್ ಟೇಸ್ಟ್ ಅದುಕೊಂಡು ನಮ್ಮ ಯಾನ್ ಪಾಡಿ ಕೇಬೀಜ್ ಒಂದು ಎಲ್ಲಿಯ ನಿಕ್ಲೊಂತೆ ಮಲ್ಲ ಪಾಡಲ್ಲಿ ಮಲ್ಲ ಪಾಡ ಮಸ್ತ್ ಬರ್ಕೊಂಡು ಮೊಕೈಟ್ ನೀರು ಕೂಡ ಪಾಡ್ರಿ ನಮ್ಮ ಮನ್ಪುನಾಗ ಮಸ್ತ್ ಡ್ರೈ ಅದು ಉಪ್ಪೋಡು ಅಂಚೆ ಹೊರ ಟ್ರೈ ಮನ್ಪುಣಿಕ್ಕಿಲ್ಲ ಓಕೆ ಫ್ರೆಂಡ್ಸ್ ಈ ರೆಸಿಪಿ ನಿಕ್ಲೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನದ ಒಂದು ಎಡ್ಡೆ ರೆಸಿಪಿ ತೊಟ್ಟಿಗೆ ಬರ್ಪೆ ಫ್ರೆಂಡ್ಸ್ ಬಾಯ್ ಫ್ರೆಂಡ್ಸ್.